ಪಗಿಲು ಮುಗಿದು ರಾತ್ರಿ ಬರ್ಪುಂಡು. ಇರ್ಲಿಲ್ಲ ಕರಾದು ಕೂಡ ಪಗಿಲು ಬರ್ಪುಂಡು. ಒಂದು ಲೋಕದ ನಿಯಮ. ಅಂಚೆನೆ ನರಮಾನ್ಯನ ಬದುಕಿಡ್ಲ ಆಪುಂಡು. ಕತ್ತಲೆ ಕರೆಯದು ಬೊಲ್ಪುವ ತಿಲಕ ಕಷ್ಟಲು ಪೂರ ಕರೆಯದು ಸುಖತ ದಿನಕುಲು ಬರ್ಪುಂಡು. ಕತ್ತಲೆ ಇತ್ತಂಡನೆ ಬೊಲ್ಪುದ ಬಿಲೆ ಗೊತ್ತಾಪಿನಿಗೆ. ಅಂಚೆನೆ ಕಷ್ಟ ತಿಂದಂಡನೆ ಸುಖತ ಚೀಪೆ ಗೊತ್ತಾಪಿನಿ. ಅಂಡ ಕೆಲವೆರ್ನ ಬದುಕುಡು ಮಾತ್ರ ಕಷ್ಟನೇ ಬಗೆದುಪ್ಪುಂಡು. ಅಕಲೆಗ್ ಸುಖ ಪನ್ಪಿನನೇ ಉಪ್ಪುಜಿ. ಒಂಜಿ ಸಮರ್ಸೆರ್ದು ಎಂಚಲ ನೀಂದದು ಇಂಚಿ ಬತ್ತಂಡ ಕುಡಂಜಿ ಕಷ್ಟದ ಉಯಿಲು ಅಕಲೆನು ಕುಡಲಾತು ದೂರ ಕೊನೋದು ಮುರ್ಕಾವುಂಡು. ಇಂಚಿತ್ತಿನನೆ ಎತ್ತೆತ ಕಥೆ ರೇಷ್ಮಾ ಪನ್ಪಿನ ಈ ಪೊಂಜೋನ ಬದುಕು. ರೇಷ್ಮಾ ಆರ್ನ ಅಪ್ಪೆಮ್ಮಗು ಒರ್ತಿಯ ಮಗಲು. ಬಡಪತ್ತು ಅತ್ತಂಡಲ ನಡುಪತ್ತದ ಕುಟುಂಬಡು ಬಲತಿನಾರು. ಸಾಲದ ಸರವು ಬರವು ಕಲ್ತದು ಒಂಜಿ ಬೇಲೆಗ್ಲ ಪೋವಂದಿತ್ತೆರು. ಪ್ರಾಯ ಬನ್ನಗ ಇಲ್ಲದ ಕುಲು ರೇಷ್ಮಗು ಮದ್ಮೆಲ ಮಲ್ತೆರು. ದಿನ ಎಂಚಲ ಪೋವಂದಿತ್ತನು. ರೇಷ್ಮಗು ರಡ್ಡು ಜೋಕುಲ್ಲ ಪುಟ್ಟಿಯರು. ಒಂಜಿ ಆಣು ಬೊಕ್ಕೊಂಜಿ ಪೊಣ್ಣು. ಕಲ್ತೆರು ಕೆಲಸಗು ಸೇರಿಯರು ಮದ್ಮೆ ಆಂಡು ಒಂಜಿ ಆಣು ಒಂಜಿ ಪೊಣ್ಣು ಜೋಕುಲ್ಲ ಆಂಡು ಬೊಕ್ಕದಾದ ರೇಷ್ಮಗು ಎತ್ತೆ ಪಂದು ನಿಕುಲು ಎನ್ನರೆಯಾವು ಅವಲೇ ಉಪ್ಪುನು. ರೇಷ್ಮಾ ಪೆದ್ದಿನ ಆಣು ಬಾಲೆಗು ನಡಪರೆ ಕಾರು ಬರ್ಪುಜಿ. ಸರಿಟ್ಟು ಪಾತೆರ್ರೆ ಬಾಯಿ ಬರ್ಪುಜಿ. ಸರಿಟ್ಟು ಮಂಡಲ ಕೆಲಸ ಮಲ್ಪುಜಿ. ಪ್ರಾಯ ಪದ್ರಾಡಾಂಡಲ ಇನಿಕ್ಲ ಎಲ್ಯ ಬಾಲೆದ ಲೆಕ್ಕ ಆರ್ ನಮಗೆ ಉಲ್ಲೆ. ನಮಸ್ಕಾರ. ಎನ್ನ ಪುದರ್ ಗಂಗಾಧರ ಶೆಟ್ರುಂದೆ. ಮಿಕ್ಲು ಒಂಜಿ ದಿನ ಎನ್ನ ಇಲ್ಲಡೆ ಬಜ್ಪೆಗ್ ಬಾಲಿಗೆ ಹುಷಾರಿಜ್ಜಿ ಪಂಡದು ಎನ್ನ ಇಲ್ಲಡೆ ಮರ್ದಗೆ ಬತ್ತಿತ್ತಿರು. ಯಾನ್ ತೂದು ಯಾನ್ ಪಂಡೆ ಒಂದು ಏನಡ್ದು ಆಪನತ್ತು ಡಾಕ್ಟರ್ಡ ನಿಕ್ಲು ಕನ್ಸಲ್ಟ್ ಆಲಿ ಡಾಕ್ಟರ್ ಇಂಚಿನ ಪಂಡ್ಪೇರಂದು ಕೇನೊಲ್ಲೆ ನಿಕ್ಲು ಅವು ತರೆತ್ತ ಬ್ರೈನ್ದ ಒಂಜಿ ಎಫೆಕ್ಟೆಡ್ ಇಡೀ ಬಾಲಿದ ಅಂಗಣಿ ಪೂರ ನಡಪಂತ ಸ್ಥಿತಿ ಉಂಡು. ದೆರ್ತದೇಕು ನೋಡು ತನ್ನ ಅಜ್ಜಿ ಚಾಕಿರಿ ಮಲ್ತೊಂದುಂಡು. ಮಗಲು ಒಂಜಿ ಇಲ್ಲಿ ಕೆಲಸಕ್ಕೆ ಪೋಂದುಲ್ಲ ಬಾಲೆದ ಅಪ್ಪೆ ಅಂಚಾದು ನೆಕ್ ಡಾಕ್ಟರ್ ಪಂಡೇರಿಗೆ ಒಂಜಿ ಆಪ್ರೇಷನ್ ಆಂಡ ಸಕ್ಸಸ್ ಆವು ಒಂಜಿ ವೇಳೆ ಏನು ಬಂದ್ಬಿಡ. ಅಂಚಾದು ನೆಕ್ ಮಸ್ತ್ ಖರ್ಚು ಉಂಡು. ಅಲ್ಲೊಂಜಿ 10-20 ಲಕ್ಷ ರೂಪಾಯಿ ಖರ್ಚು ಉಂಡು. ಅಪ್ಪಾಗ ಜನಕ್ಕಳು ನಮ್ಮ ಒಂತೆ ಮನಸ್ಸು ಮಲ್ಲೆ ಮಲ್ತದು. ಆ ಬಾಲೆಗೆ ಒಂಜಿ ಎಡ್ಡ ಐನ ಸಾದಿ ಒಂಜಿ ಐನ ಒಂಜಿ ಕೆಲಸ ಮಲ್ಪಣ ಅಂಚಿನಂಡಲ ಒಂಜಿ ಮಲ್ಪಣಂಚಿನ ಒಂಜಿ ಕೆಲಸ ನಮ್ಮ ಮಲ್ಪೋಡು ಮಾತೆಲ್ಲ ದಾನಿಲು.
ಕೈ ಹಿಡ್ದು ಆಪಿನಾತ್ ಮರ್ದು ಮಲ್ತೆರು. ಅಲ್ಪ ಮುಲ್ಪ ಸಾಲ ಮಲ್ತದ ಆಸ್ಪತ್ರೆಗಲ್ಲೇ ತಂದು ಪೋದು ಮಗಕ್ಕೆ ಮರ್ದು ಮಲ್ತೆರು. ಆಂಡ ಮಗೆ ಸರಿ ಆಯ್ಜೆ. ಇತ್ತೆಲ ಅಪ್ಪೆನೇ ಮಗನು ವೀಲ್ ಚೇರ್ ಪಂಡ ಚಕ್ರದ ಕುರ್ಚಿಡ್ ಕುಲ್ಲಾದು ಲೆತೊಂದು ಪೋದು ತಿನ್ಪಾವುಡು ಉನ್ಪಾವುಡು ಆಯನ ಮಾತ ಕೆಲಸಲ್ಲ ಮಲ್ಪಾವುಡು. ಬೊಕ್ಕೊಂಜಿ ಕಡೆಟ್ಟು ಇಲ್ಲನ್ನ ನಡಪಾವುಡು. ನನೊಂಜಿ ಮೇಟ್ ಇಲ್ಲು ಕಟ್ಟರೆಂದು ಮಲ್ದಿನ ಬ್ಯಾಂಕ್ದ ಸಾಲ ಬೇತೆ ಸಾಲೆಲ್ಲಡು ಮುರ್ಕುದು ಪೋತೆರು. ಸಾಲದ ಕಂತು ಕಟ್ಟೊಡ್ಡ ಜೀವಗು ಬರ್ಪುಂಡು. ಬೇತೆ ಏರ್ಲ ಸಾಯ ಮಲ್ಪುನ ಕುಲಿಜ್ಜೆರು. ರೇಷ್ಮನ ಕುಟುಂಬ ಕಂಗಾಲಾತನು. ನನ್ನ ಬುದ್ಧ ರೇಷ್ಮ ಯಾನ್ ಮುಲ್ಪ ಮಂಗಳನಗರ ಗೌರ್ಮೆಂಟ್ ಸೆನ್ಸ್ ರೆಡ್ಡರ್ ಸೆನ್ಸ್ ಡುಲ್ಲೆ ಅವ ಮಂಜೂರು ಅದ್ಮಾಯ ಪಕ್ಕ ಒಂಚಿ ಸಮಸ್ಯೆನೇ ಆಂಡ್ ಪ್ರೆಗ್ನೆಂಟ್ ಆಯ ಪಕ್ಕ ಡೆಲಿವರಿ ಮಿಸ್ಟೇಕ್ ಅದು ಹಾಸ್ಪಿಟಲ್ನ ನೆಗ್ಲಿಜೆನ್ಸ್ ಇಟ್ಟು ಬಾಲ ಇಂಚ ಅದು ಪುಟ್ಟಿಯೇ ಮಸ್ತ್ ಕಷ್ಟ ಆಂಡ್ ಆಯನೊಂಜಿ ಬೇಲೆ ಮನ್ಪೆರೆ ಆಯ್ಕೆ ಆ ಒಂದಿಜ್ಜಿ ಕೊಡೊಂಜಿ ಜನ ಬೋಡೆ ಆಯ್ಕೆ ಅಂಗವಿಕಲತೆ ಮಸ್ತ್ ಉಂಡು. ಪಾತ್ರೆಲ್ಲ ಹಾಪುದು ಅಟ್ಲೀಸ್ಟ್ ಒಂಜಿ ಪಾತ್ರೆ ಹಣ್ಣೆಲ್ಲ ಕೊಡ್ತುಂಡು ಎಡ್ಡೆ ಎತ್ತುದು. ಆಯ್ನ 11 ವರ್ಷ ಮುಟ್ಟ ಆ ಒಂದು ಬತ್ತಂಡು ಆಯನ ಬೇಲೆ ಒಂಜಿ ಆಯನೆ ಸ್ವಂತ ಅದು ಮಂತದು ಎಡ್ಡೆ ಎತ್ತುದು. ಐಕ ಒಂಜಿ ಆಪ್ರೇಷನ್ ಮನ್ಪೆರೆಲ್ಲ ಉಂಡು. ಐಕ ನಿಕ್ಲನಂಚಿನ ಧ್ಯಾನಿನ ಕುಲೇರ ಅಂಡ್ಲ ಒಂಚೂರು ಹೆಲ್ಪ್ ಮಂತದು ಎಡ್ಡೆ ಎತ್ತುದು. ಒಕ್ಕೊಂಜಿ ಗೌರ್ಮೆಂಟ್ ಸಂಸ್ಥೆ ಇಲ್ಲೆ ಮಟ್ಟದ ಒಂಜಿ ಇಲ್ಲು ಕಟ್ಟದ ಐಕ ಒಂಜಿ ಲೋನ್ಲ ಉಂಡು. ಒಂಜಿ ಮೇಟ್ ಮೇನೆಲ್ಲ ಚಿಕಿತ್ಸೆಗೆ ಮಸ್ತ್ ಕಷ್ಟ ಒಂದುಂಡು. ಐಕೋಸ್ಕರ ನಿಕ್ಲೆಡ ಹೆಲ್ಪ್ಗೇನೊಂದುಲ್ಲೆ ನಡಪೆರೆ ಕುಲ್ಲೆರ ಆ ಒಂದಿಜ್ಜಿ ಸೊಂಟರ್ತಿರ್ತು ಬಲನೇ ಇಜ್ಜ ಕುಲು ಬ್ರೈನಿಗೆ ಎಫೆಕ್ಟ್ ಅದು ಒಂಜಿ ಸೈಡ್ ಬಲ ಇಜ್ಜಂದು ಲೆಕ್ಕನೇ ಆತಂಡು. ಅಂಚ ಅದೊಂಜಿ ಡಾಕ್ಟ್ರ್ ಪನ್ಪೆರ ಆಯ್ನತ್ತೊಂಜಿ ಟೈಟ್ನೆಸ್ ಉಂಡು. ಒಂಜಿ ರಿಲೀಸ್ ಮಂತ್ ಗೋರಿಂಡ ಆಪ್ರೇಷನ್ ಮಂತಂಡ ಆಪುಂಡು ಒಂದು ಭರವಸೆ ಕೊಡ್ತೇರೆ. ಕೊಂಚ ಮಸ್ತ್ ಖರ್ಚು ಉಂಡು. ಒಲ್ಪಾಂಡಲ ಸಕಾರ ಸಕಾಯ ತಿಕ್ಕುಂಡ ಬಂದು ಕೊಡಿ ಕಾರಡಿ ಎಕ್ಕಲೊಂದುಲ್ಲೆರು. ಅಂಡ ಸಕಾಯ ಪನ್ಪಿನವು ಬರೊಂದಿಜ್ಜಿ ಸಾಲ ಬೂಟರೆ ಆ ಒಂದುಜ್ಜಿ ಕಣ್ಣಿಡು ಕಣನೀರು ಚಪುಡ ಒಂದುಲ್ಲೆರು. ಬಾಲೆ ತೂವರೆ ಪುರ್ಲಗಂಟುಲ್ಲೆ ಅಂಡ ಆಯನ ಸಮಸ್ಯೆರ್ದು ನನ್ನಲ ಸರಿಯಾತಿಜೆ. ಒಲ್ಪಾಂಡಲ ಮಲ್ಲ ಮಟ್ಟದ ಸಾಕಾರ ತಿಕ್ಕಣಂದಾಂಡ ತನ್ನ ಬಾಲೆಗೆ ಮರ್ದು ಮಲ್ತಂಡ ಆಯ ಸರಿಯಾವು ಪನ್ಪಿನ ಆಸೆ ನಿಚ್ಚಲ ಬುಡೊಂದುಲ್ಲೆರು. ಅಂಚನೆ ಅಜ ತತ್ತೊಂದು ಪುನಂಚಿತ್ತಿನ ಬದುಕಿನ ಸರ್ತ ಉಂತಾವರೆ ಏತು ಸಾಧ್ಯ ಆತು ಪೊರುಮೊಂದುಲ್ಲೆರು ಪೊನ ಒಂದುಲ್ಲೆರು. 20 ಲಕ್ಷ ಮುಟ್ಟ ಖರ್ಚು ಉಂಡುಗೆ ಅಂಚ ಅದು ಒಂಜಿ ಎನ್ನಡ ದಾಲೊಂಜಿ ಒಂಜಿ ಗೌರ್ಮೆಂಟ್ ಸನ್ಸಡ್ ಇಲ್ಲೇ ಇಲ್ಲುಡುಲ್ಲೆ ಅಂಚ ನಿಕಲೊಂಜಿ ನನ್ನ ದಾನಿನ ಕುಲು ಹೆಲ್ಪ್ ಮಂತೆರಡ ಎಡ್ಡೆ ಇತ್ತಂಡು. ಯಾನೊಂಜಿ ಮೆಡಿಕಲ್ ಇಲ್ಲ ಮೆಡಿಕಲ್ ಒಂಜಿ ಬೇಲೆ ಮಂತೊಂದುಲ್ಲೆ ಅವು ಇಲ್ಲದ ಖರ್ಚಿಗೆ ಆಪುಂಡು. ಮಕ್ಕ ಅಜ್ಜಿ ತೂವನ್ವೇರು ಅರೆಗ್ಲ ಪ್ರಾಯ ಆತಂಡು ಏಜ್ ಆತಂಡು ಅವಳ ಅರೆಗ್ಲ ಹುಷಾರೇ ಉಪ್ಪುಜಿ ಆಪತ್ತುಂಡಲ್ಲ ಗ್ಯಾಸ್ಟ್ರಿಕ್ ಸಮಸ್ಯೆ ಪಕ್ಕ ಗಂಟು ಬೇನೆ ಪೂರ ಉಪ್ಪುಂಡು. ಅಂಚ ಅದು ಬಾರಿ ಬಂಗಡುಲ್ಲ ಹಿಂಗೆ ಎದುರು ಬಿರೋ ಏರ್ಲೆ ಚೇರಿ ಯಾನು ಒರ್ತಿ ಉಪ್ಪುನು ಒರ್ತಿ ಮಗಲು ಅಂಚ ಅದು ಬಾರಿ ಕಷ್ಟ. ರಡ್ಡು ಜನ ಜೋಕುಲು ಕುಡೊರ್ತಿ ಉಲ್ಲ ಅಲ್ಲಿ ಇಲ್ಲೇ ಪೊನ್ನು ಅಲ್ಲಿ 7 ವರ್ಷ ಆಂಡಲ್ಲೆಕ್ಲ ಪೊನ್ನು ಬಾಲವುಲ ಅಲೆಗ್ಲ ಎಜುಕೇಷನ್ ಎಡ್ಡೆ ಕಲ್ಪ ಉಂಡು ಇಂಕ ಮಸ್ತ್ ಆಸೆ ಉಂಡು. ಅಲ್ಲ ಫ್ಯೂಚರ್ ಆಂಡಲ್ಲ ಎಡ್ಡೆ ಉಪ್ಪಡು ಎಂದು ಆಸೆ ಉಂಡು ಮಸ್ತ್. ಮನುಷ್ಯ ನಮ್ಮ ಪುಟ್ಟಿನೆಡ್ದು ಬೊಕ್ಕ ಒರಿಯಾಗ ಉಪಕಾರಿ ಆದ ಉಪ್ಪುಡಿಗೆ ಮರ ತನ್ನ ನಿರಲ್ನ ತಾನೇ ದೆತ್ತ ನೀರೆ ಪಡೋದು ಮಲ್ಪನತ್ತು ನನ್ನೊರಿಯಾಗ ಅವು ಆ ನಿರಳಾದ ಉಪ್ಪುನು ಒಂಜಿ ಪೆತ್ತ ಪೇರು ತಾನು ಪರಪುಜಿತ್ ನನ್ನೊರಿಯಾಗ ಆ ಪೇರು ಕೊರ್ಪುಂಡು ಉಪಯೋಗ ಅಂಚನೆ ಮನುಷ್ಯಲ ನಮ್ಮ ಕೈಕಾರ ನಮ್ಮ ಉಂಡು ನಂಗೆ ಮನಸ್ಸುಂಡು ಅಂಚಾದ ಪುನಗ ಮಾತೆರ್ಲ ನಮ್ಮ ಮನಸ್ಸು ಮಲ್ತಂದ ಆ ಬಾಲ್ಯದ ಒಂಜಿ ದೊಂಬುದ ಎಡ್ಡೆ ಕೆಲಸ ಒಂಜಿ ನಮ್ಮ ಒಂಜಿ ಎಡ್ಡೆ ಕೆಲಸ ಮಲ್ತಂಚಿನ ಒಂಜಿ ಪುಣ್ಯದ ಕಾರ್ಯ ಅನ್ನುಂಡು.
ಅಂಚಾದ ಸಮಸ್ತ ಜನಕ್ಕೂ ಮಾತಿರ್ಲ ನೆಕ್ ನಮರ್ದ ತೀರ್ನೇತು ಸಹಾಯ ಮಲ್ಪಡು ಪಂಡದು ಯಾನ್ನೆಗಳ್ಡ ಭಾರಿ ಭಕ್ತಿಪೂರ್ವಕವಾದ ವಿನಂತಿ ಕೆನೊಂದುಲ್ಲೆ ಆ ಬಾಲಿಗೆ ಮಾತಿರ್ಲ ನಮರ್ದ ಕೈಲಾದ ಸಹಾಯ ಏತು ತೀರ್ನ ಆತು ಐನ್ ಮಲ್ಪಡು ಒಂದು ಪಂಡದು ಯಾನ್ನೆಗಳ್ಡ ಕೆನೊಂದು ಬಂದುಲೆ ರೇಷ್ಮನ ಬದುಕನ್ನು ಆದರ್ಪರೆ ನಮಲ ಸಾಕಾರ ಮಲ್ಪೊಲಿ ಮಲ್ಲ ಮನಸ್ಸು ಮಲ್ತದು ಪನವದ ಸಾಕಾರ ಮಲ್ತಂಡ ಅರ್ನ ಮಗನ ಕಾರು ಸರಿ ಮಲ್ಪೊಲಿ ಮಂಡೆಲ್ನ ಸರಿ ಮಲ್ಪೊಲಿ ಪಾತಿರ್ಲೆಕ್ಕ ಮಲ್ಪೊಲಿ ಒವ್ವೇ ಸೀಗಿತ್ತಂಡಲ ಅವೇನು ಸುಮಾರು ಮಲ್ಪೊಲಿ ಅರ್ನ ಮೋನೆಡು ಸಂತೋಷದ ತೆಲಿಕೆನು ಮೂಡಾವಲಿ ಐಕಾದು ಅರ್ನ ಬ್ಯಾಂಕದ ಖಾತೆದ ಮಾಹಿತಿನೆಂಕುಲು ಕೊರೊಂದುಲ್ಲ ರೇಷ್ಮ ಕೆನರಾ ಬ್ಯಾಂಕ್ ವಾಮಂಜೂರು ಶಾಖೆ ಮೇರ್ನ ಖಾತೆ ಸಂಖ್ಯೆ ಪಂಡ ಅಕೌಂಟ್ ನಂಬರ್ ಇಂಚಂಡು 30 10 8 00 30601008000275 IFSC ಕೋಡ್ ಸಂಖ್ಯೆ CNRB 000 30 003060 ಬಂದರೆ ಇಂಚಿತ್ತಿನ ಪಾಪದ ಕುಟುಂಬನು ಆದೆರ್ಪುನ ಸಾಕಾರ ಮಲ್ಪನ ದಾನಗೂ ಮಲ್ಲ ಪುಣ್ಯ ತಿಕ್ಕೊಂಡು ಬಂದು ತಿರಿದಿನಕುಲು ಬಂದ್ಪೇರು ಐಕ್ ದೇವೆರ್ನ ದಯಲ ತರೆಮಿತ್ತು ಉಪ್ಪುಂಡು ಮನಸ್ಸು ಮಲ್ಲ ಮಲ್ಪಲೆ ಎಲ್ಲಿಯ ಬಾಲ್ಯದ ಸೀಕನ ಸುಮಾರು ಮಲ್ಪಲೆ ನಿಕುಲ್ಲ ಕೈಗೋಡ್ಯಾಲೆ ಸೊಲ್ಮೆಲು